ದಾಯ ಪುಲ್ಲೆ ಕಾಂಡಿ ಬರೋಡು ಬನ್ನಿ ಮನ ನೆಕ್ಕಿ ಇಂಚಿನ ಜಡ್ಡ ವ್ಯೂ ತಿಕ್ಕೊಂತಲ್ಲ ತೂಯನ ಫುಲ್ ಬಂಗ ಎಬ್ಬ ಕಡಲ್ ತುಲ ಅಗ್ರೆಷನ್ ಇನಿ ನೆಕ್ಸ್ಟ್ ಲೆವೆಲ್ ಉಂಡು ಇನಿ ಒಂಜಿ ಮೂಜಿನಲ್ಲ ಎಬ್ಬ ತುಲ ದೇವ ಫ್ರೆಶ್ ಮುಲಂಜಿ ಅಂಜಲ್ ಬಂಗುಡ ಕೊಡ್ಡಾಯಿ ಟೈಗರ್ ಅಲ್ಪ ನಾಲಲ್ಲ ಅಲ್ಲಿ ತೋಚ. ಹೆಲೋ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಬ್ಲಾಗ್. ಸೊ ಇನಿ ಇಂಕ್ಲು ಗುಡ್ಡಕೊಪ್ಲ ಬೈದ ಮೊಕ್ಕಲೆಲ್ಲ ಈ ಜನ ಏಳ ಐನಕ್ಕೆ ಬರ್ಪ ಬಂದು ಗಂಟೆ ಯಾರು ಲೇಟ್ ಎಂಕ್ಲು ಗುಡ್ಡಕೊಪ್ಲಾಡುಲ್ಲ. ಸೊ ನಾಡ ದೋಣಿ ಮೀನುಗಾರಿಕೆ ತಡೆ ಬೈದ ಇತ್ತೆ ಓ ಅಲ್ಪ ನಿಕ್ಲೆ ತೋಜೊಂದಿಪ್ಪು. ಸೊ ಎವ್ರಿ ವೀಕ್ ಇತ್ತೆ ಸೀರೀಸ್ ಆಫ್ ವಿಡಿಯೋಸ್ ಪಾಡೊಂದುಲ್ಲ ಇತ್ತೆ ಫಾರ್ ಅ ಮಂತ್ ಎಂಕುಲು ಮೀನ್ ದಡೆಪೋದು ನಾಡ ದೋಣಿ ಮೀನುಗಾರಿಕೆ ತೋಜಾವ ಫುಲ್ ಚಿತ್ರಾನ್ನ ತೋಜಾವ ಲಾಸ್ಟ್ ವಿಡಿಯೋ ಅಲೆ ನಮ್ಮೊಟ್ಟಿಗೆ ಕೌಶಿಕಣ್ಣೆ ಬಕಾಲೆ ಅಶ್ವಿನ್ ಭಾಯ್ ಸ್ಟೇಜ್ ಮಾತ್ರ ಪ್ರೋ ಫಿಟ್ನೆಸ್ ದ ಸೋಲ್ ಪ್ರಾಪರೇಟರ್ ಇಂದಾನ ಪೋಲು ಬೀಚ್ ಮುಗಲ್ ತೋಜೊಂದಿಲ್ಲ ತ ಕಾಂಡ ಇಂಚೆನ ಮಧ್ಯಾಹ್ನ ಸೂರ್ಯವರ್ತಿ ದೋಣಿ ದಪ್ಪುದಾರು ಕಡಲ ಮಗೆ ಇದು ನಮ್ಮ ಮೂಜನೇ ವರ್ಷ ಮುಕ್ಲೇನ ಕಡಲ ಮಗೆ ಕವರಂಪುನ ಒಂದು ಸೀರೀಸ್ ರಾಯಲ್ ಎಂಟ್ರಿ ಕಡಲ ಮಗೆ ಫಿಶರೀಸ್ ಕಡಲ ಮಗೆ ಪೂರ ಕೊಸತ್ತ दोणी बत्ती साथी दडक इथं पाडोड आता ऐका तर दोणी होईतो अंदुल्ले ಅಂದ ನಿಂಚೆ ದೋಣಿ ದಡಿ ಗೀತ ಇಪ್ಪುನಾಗ ದಡಪನ್ ಬಂಡ ತೂ Lecture, Ali Malik, Ali Wala, lecture, Abella, Abella, Salamani, Ali Wala, Ali Nisa, Ali Jube, Jubetlana, Abella, Radina, ini om inti kita nana. Bolenjir ini bolenjir itu kita begini. Asyik nara, bolenjir ya? Ah, konak, pakai full konak. Fresh bolenjir, balen itu jadi apa pun lalu kalau jellyfish pun, fish kimul, full bolenjir. ಪುಲ್ಲೆಕಾಂಡೆ ಸೈಕೊಂಡ್ ವೈಬ್ ನಾವು ಪಾತ್ರೆಗೆ ಪುಲ್ಲೆಕಾಂಡೆ ಒಂಜಿ ವೈಬ್ ಮೂಲ ಫುಲ್ ಸೆಟ್. ಹೌ ಯು ಆರ್ ಫೀಲಿಂಗ್? ನೈಸ್. ಒಂದು ಬೀಚ್ ಒಂಜಿ ಅನುಭವ ಕಾಂಡೆ ಬೋಟು ಅದೇ ಅಲ್ಲಿ ಇದು ನಂಜಿ ಅನುಭವ. ಸೈಲೆಂಟ್ ಕೇನಪ್ಪಿ ಜಿಮ್ ವಿಷಯ ಬಂದ ಅಲ್ಪ ಜಿಮ್ ಓಪನ್ ಮಾಡ್ತದೆ ದೊಡ್ಡ ಬೈದೆ ಸಿಸಿ ಕ್ಯಾಮರಾ ಹಿಡಿದು ಕಮೆಂಟ್ ಸೆಕ್ಷನ್ ವರ್ಕೌಟ್ ಕೂಡ ಓಡಿತಿಲ್ಲ. ನಮ್ಮನೆ ಜಿಮ್ ಉಂಟು ಕಾವೂರು ಗಾಂಧಿನಗರ ಪ್ರೋ ಫಿಟ್ನೆಸ್ ಶೌಟ್ ಔಟ್. ವೈಬ್ ಸೆಟ್ ನಾವು ಬೋಟ್ ಇಡೇ ಬರ್ತೀನಿ. ಓ ಅತ್ತಪ್ಪ ನಿಜ ನಿಮಿಷ ಬರ್ಲಿಕ್ಕೆ ಅವು ಜಸ್ಟ್ ಫಿಶಿಂಗ್ ಬ್ರೋ. ಅವು ಆಳ ಉಂಡ ಅವು ಕವರ್ ಮಾಡಿ ಅಲ್ಪ ಜನಕ್ಕೂ ಸುತ್ತಮುತ್ತ ಬೈದೆ. ಕೆಲವರು ಮೀನ್ ಪರ್ಚೇಸ್ ಮಲ್ಪೆರ ಬೈದ್ರೆ ಕೆಲವರು ಇಂಚೆನೆ ಕಾಂಡೆ ಬೀಚ್ ಸೈಡ್ ಬರ್ತಿದ್ದು ಜಸ್ಟ್ ಬ್ಯೂಟಿ ಬರ್ತಾರತ್ತ
ಅದು ಇತ್ತೆ ಬೆಳೆದು ಮೀನು ತೆಪ್ಪನ ಪ್ರಾಸೆಸ್ ಬಲೆ ಕುಡ್ತದು ಮೀನು ಮಾತ್ರ ತೆಪ್ಪುವೆ ಯೂಟ್ಯೂಬ್ ಹಾ ಎಂಚ ಬೊಲೆಂಜೀರು ಖಾಲಿ ಬೊಲೆಂಜೀರು ಅಥವಾ ಬೇರೆ ಕೆಲದಲ್ಲ ಉಂಡ ಅಂದೆ ನನಗೆ ಎಂತ ಧೋನಿ ಬೇರೆ ಅಂದೆ ಓದಿತ್ತೆ ನೀನು ಕುಡ್ತದೆ ಪುನಃ ಪ್ರಾಸೆಸ್ ಸ್ಟಾರ್ಟ್ ಆಗ್ತದೆ ನೀವೇ ಬದೆತ್ತೀರಿ ದೆತ್ತನೆ ಕಡೆ ಅತಿ ಕೇಂಡ ಬಸ್ ಇನಿ ಬೋಲೆಂಜರ್ಗೆ 250ಗೆ ಕೆಜಿ ಫ್ರೆಶ್ ಮೀನು ವಿಷಯದ ಬಂದ ಕಮ್ಮಿ ತಿಕ್ಕಿದೆ ನೀನು ಕಮ್ಮಿ ತೆಗೆದು ನಾನು ಎಕ್ಸ್ಪೆಕ್ಟೆಡ್ ಕಮ್ಮಿ ಇಲ್ಲ ಡಾಕ್ಲೆ ಬೇಲೆ ಜಾಸ್ತಿ ನಿಜ ರವ ಪಾರ್ದು ಕೈತನಂದ ಪಲ್ಲೆ ಅಪ್ಪ ಫ್ಯಾನ್ ಸತ್ಯ ಏನು ಅಂದ್ರೆ ಇದು ಈ ಜನ ತಾನೆ ಫುಲ್ ಫೀಲ್ಡ್ ಬಂದ ಏನಂದ್ರಿ ಅವಳು ಪನ್ನಿಯ ogni video là sulla ওই যে হাতে নিয়ে তুলছে আসো হাতে নিয়ে তুলতে lei quello ভাই ইনি ওয়াটা দানে কಮ್ಮಿ ಅವನು ಕಡಲ್ ಮೇಲೆ ತಡೆಬಿಡು ಆರ್ಬಾರ್ಗೆ ಹೋಗ್ತೀನಿ ಬರ ರ್ಯಾಂಡ್ ಐತೆ ಕಡಲ್ ಮೇಲೆ ನಾನು ಒಂದು ರಟ್ಟು ಆಡ ಬರ ಇಡೇಗೆ ಬೊಕ್ಕ ಅಡೆಗೆ ಆಜುವಾಡ ಪನ ಮುಲ್ತ ಕೆಲವರು ಬರೀತಾರತ್ತೆ ಪನ ಮೂಲು ಲ್ಯಾಂಡ್ ಮಲ್ ಪನ ಪೂಜೆ ಒಂದು ತೂಯರ್ ಅಲ್ಪ ಲೈಟ್ ಹೌಸ್ ಕೈತಲ್ ತೋಜಿನತೆ ಎದ್ದು ಒಂದು ಆತೆ ಇದು ಮೀನು ಕಮ್ಮಿ ಆಪ ತಿಕ್ಕೊಂಡು ಪನ್ನೀರ್ ಕಡಲ್ ಮಲ್ಲನಗ ಬೈ ಕಡಲ್ ಮಲ್ಲನಗ ಪಂಡ್ರೆ ಆಪಿ ಅಂದ್ರೆ ಯೂಶುವಲ್ ಅದು ಕಮ್ಮಿ ತಿಕ್ಕೊನಿ ಅಪ್ಪ ನನ್ನ ಕಮ್ಮಿ ಮತ್ ನನ್ನ ಆಕ್ಚುಲಿ ಸೀಸನ್ ಆಯ್ತು ಬರ್ಸೊಬ್ಬರ ಮುಗಿದ್ದು ಮುಕುಲ್ ಪೊರೆ ಇದ್ದಾರ ತ್ರಿಶೀಲ್ ಪಂದು ಪೊರೆ ಇರ್ತಾರತ್ತೆ ಮೂಲು ಅಪ್ಪನ ಅಡೆ ಫೋನ್ ಇತ್ತೆ ಪೂರ ವಾಡ ಬತ್ತದಾಂಡ ನಿಕನ ಕುಡಂಜಿ ಬರ್ರಂಡೆ ಓಕೆ ಮುಕುಲ ಕುಡಂಜಿ ಬೋತ್ಲ ಬರ್ರಂಡು ಬಂಗುಡೆದ ಇತ್ತೆ ಬೈದಿನ ಬೊಲೆಂಜಿರ್ದ ಸತ್ಯವಂತ ಸೂಪರ್ ಎಕ್ಸ್ಪೀರಿಯನ್ಸ್ ಪುಲ್ಯ ಕಾಂಡೆ ಬತ್ತೊಂಜಿ ಬೀಚ್ದ ವೇವ್ ಸ್ತೂಪನಲ್ಲ ಇಲ್ಲ ಪೋನ ಒಂಜಿ ಫ್ರೆಶ್ ಮೀನ್ ಬತ್ತಂ ಪೋನ ಇಲ್ಲ ಅಂತ ಖುಷಿ ಆಪೆ ದಾದನ ಪತ್ತಂ ಬೈದಿರಂದ ಬಂಗುಡೆ ಅದೇ ಅವು ರಾಮಂಜನಿ ಅದೇ ಕಡಲ ಮಗಿ ಅದೇ ಇಲ್ಲ ರಾಮಾಂಜನೇಯ ಬರೋದು ಇಡಬಲ್ಲ ಓ ಅಣ್ಣ ఆయన కట్టంపు ಯಾನ್ ದಾಯ ಪುಲ್ಯ ಕಾಂಡಿ ಬರೋಡು ಬನ್ನಿ ಮನ ನೆಕ್ಕಿ ಇಂಚಿನೊಂದು ಎಡ್ಡ ವ್ಯೂ ತಿಕ್ಕೊಂತಿಲ್ಲ ತೂಯನ ಇಟ್ಸ್ ಆಸಮ್ ನೆತ್ತಲೆ ಫುಲ್ ಬಂಗುಡೆ ಉಂಟು ಏನು ಕಟ್ಟಂ ಅಂದ ಏನು ಕಟ್ಟಂ ನೆಟ್ ಕಂಡಿನಿ ಫುಲ್ ಬಂಗುಡೆ ಎಬ್ಬ ಕಡಲ್ ತುಲ ಅಗ್ರೆಷನ್ ಇನಿ ನೆಕ್ಸ್ಟ್ ಲೆವೆಲ್ ಉಂಡು ಕಡಲ್ ಮಲ್ಲ ಆತನೆ ಅಂಚ ಅಂತ ಬೋಟ್ ಪುರ ಇನಿ ಕಮ್ಮಿ ಉಂಡು ಜಾಸ್ತಿ ಮೂಲ ಲೆಕ್ಕಡವರು ಆಜಿ ಎನ್ಮ 10 ಬೋಟ್ ಪುರ ಹೋಗ್ಕೊಂಡು ಇನಿ ಒಂಜಿ ಅಬ್ಬ ತುಲ ದೇವ ಚಂಡಿ ಮೀನು ಅಬ್ಬ ತೂಯರೆ ಬಾರಿ ಸುಲಭ ತೋಜು ಎಂಕಲ್ ಅವರ ಇಂಚ ಬೋಟೋ ಇಪ್ನಗರ ಕೈ ಕೊರ್ತ ಬಾರಿ ಬಂಗೊಂಡು ಬಾರಿ ಕಷ್ಟ ದನಿ ಬಂಗುಡೆನೆ ಬಂಗುಡೆ ಕೊಡ್ಡೆಯುವ
ಕಡೆಕ್ಲು ಒಂಜಿ ಬಂಗುಡೆ ಮೀನ್ ಕಲೆಕ್ಷನ್ ಒಯ್ದು ಐದು ಮೈದು ನಂಡ ಒಂದು ಸೆರೆ ಹೋಯ್ತೇನೆ ಎಲ್ಲ ಆಗ್ತದ ಐಕ್ವಾನಿಕ್ ಆಗಿದೆ ನನ್ನ ವಾರ ಫುಲ್ ಚಂಡಿ ಸೆರೆ ಅದ ಅದು ನೀರು ಡೀಪ್ ಉಂಟ ಅಂದ್ರೆ ಈ ಪ್ಲೇಸ್ ಜಾಸ್ತಿ ಸೆರೆ ಆಗ್ತಿಂತುದಾಗೆ ಅದ ಇದು ಮೋಸ್ಟ್ಲಿ ಎಕ್ಸೆಸ್ ನೀರು ಪಿರ ಬರ್ರಣ ಅದ ಎಕ್ಸೆಸ್ ನೀರ ಅಂದ್ರೆ ಕಿರ್ಮುಡನ ನೀರು ಮುಟ್ಟೋರು ನೀರೇ ನೀರು ಮುಟ್ಟ ಕೈ ಬೊಲ್ದ ಬಂದು ಹಂಗೆ ಎಡ್ಡೆ ಸ್ಕಿನ್ ಬೊಲ್ದ ಮೋನೆಗೆ ಬಂದ ಫೇಶಿಯಲ್ ತಡಿಕೆ ಮತ್ತೆ ಇಂಚಾವು ತತ್ತದ್ಲ ಮುಟ್ಟಾರೆ ಪೋಚಿ ಕ್ಯಾಪ್ಷನ್ ಬಂಡ ಟಚ್ದ ಮಲ್ಪರೆ ಬಲ್ಲಿ ಅವು ಡಿಸ್ಕ್ಲೇಮರ್ ಜೆಲ್ಲಿ ಫಿಶ್ ಪ್ರಿಕಾಷನ್ ಜೆಲ್ಲಿ ಫಿಶ್ ಇಜ್ಜಿ ಹಚ್ಚಿ ಹೋಯರ್ಸ ನಮ್ಮ ಇಡೆ ಬತ್ತಿತ್ತ ಈ ಪ್ಲೇಸ್ಗೆ ಎಂಗ್ಲೆ ಗೋಡಿ ಪಾತೇರ್ದು ಹಂಗೆ ಮಂತ್ರ ಜೆಲ್ಲಿ ಫಿಶ್ ಇಂಚ 95 ಸೇಫ್ ಬರ್ತವತ್ ನೇನ್ ಪತ್ತಲೆ ಕೈ ಇಂಚ ಬೂಜಿದೆ ಅಡ್ಡಂಜಿ 10 ನೆಕ್ಲೆ ಜೆಲ್ಲಿ ಫಿಶ್ 10 ನೆಕ್ಲೆ ಕೆಲವು ಟೆಕ್ನಿಕ್ ಉಂಟು ಹಂಗೈದು ಮಾತ್ರ ಕಿನ್ನಾಡ ಈ ಸ್ಕಿನ್ ನೆಕ್ಲೆ ಮಸ್ತ್ ಡಿಫರೆನ್ಸ್ ಉಂಟು ಎಣ್ಣೆ ಮಲ್ತನಲ್ಲ ಕಿನ್ನು ನಂತುಜಿ ನೆಟ್ಟೆ ಚೂರ್ ಇಚ್ಚಿಂಗ್ ಮಾತ್ರ ಹೆವಿ ಇತ್ತು ಪರ್ಸ್ ನಂಗೆ ಪ್ರ್ಯಾಂಕ್ ಮಲ್ಪರೆ ತೂಯರು ನಮ್ಮ ಪ್ರ್ಯಾಂಕ್ ಆಯ್ತು ಏನ್ ಮೀನಾ ಹೌದಾ ಅವರ ಐಸ್ ಅಂಜಲ್ ಬಂಗುಡ ಕೊಡ್ಡಾಯಿ ಅವಳ ಟೈಗರ್ ಇಟ್ಟು ಅಲ್ಪ ನಾಲಲ್ಲ ಅಲ್ಲಿ ಒಂದು ದೋಚ ಟೈಗರ್ ಫಾಕ್ಸ್ ಅಂಜಲ್ ಕೈ ತಿಂತಾನೆ ಇಂಡಿಯಾ ಅಂದೆ ಅಂಜಲ್ ದರದೆ ತೊಂಡ ಹೌದಾ ಅದು ಎಲ್ಲ ಕಲರ್ ಮಂಜಲ್ ಹೌದಾ ಸಾಧಾರಣ ಕೆಲವು ಬಲ್ಲರಿದ್ದು ಸ್ವಲ್ಪ ಬೋಟ್ ರನ್ನಿಂಗ್ ಹಿಡಿದ ಬರ್ಪೇರು ಅವು ರನ್ನಿಂಗ್ ಹಿಡಿದ ಬರ್ತೀನಿ ಅವು ಬರ್ಬೇಕು ಅಕ್ಲಿಗೆ ಕಮ್ಮಿ ಅಂತ ಮೀನು ಲೆಕ್ಕ ಅಂತ ಕಮ್ಮಿ ಸಿಗ್ತದೆ ಟೈಮ್ ಜಾಸ್ತಿ ಇತ್ತು ಬಂದ ಅದಾ ನೆಟ್ಟು ನಂಗೆ ಬಂಗುಡೆ ಉಂಟು ಬಂಗುಡೆ ಬರ್ಕೊಂಡಿತ್ತೆ ಬಲ್ಲೆ ಟಂಚನಿ ಚೂರು ಕಾಪ್ಲೆ 1 ಮಿಲಿಮೀಟರ್ ಇನ್ನು ಎಂಚ ಮೀನು ಮಾತ್ರ ಕಮ್ಮಿ ಸಿಕ್ಕಿದ್ರೆ ಜಾಸ್ತಿಯಾ ಅಂದ ನೀರ್ಲ ಕಡಲ ಮಲ್ಲ ಉಂಟು ಅಂದೆ 1 ಲಕ್ಷ ಅಂತ ಅಂದೆ ಸಮುದ್ರ ಮಲ್ಲ ಆತನತೆ ಅಂಚ ಮೀನು ಕಮ್ಮಿ 70 ಕೊಡ್ಕೊಂಡು ಅಂದೆ ಅಂದೆ ತುಫಾನ್ ಉಂಡ ರನ್ ಮುರನಿಲ ನೆಟ್ ನ್ಯೂಸ್ ಬರುವಂತ ನಾತ 13 ಜಿಲ್ಲೆ ಬಟ್ ಮೀನ್ ಕಮ್ಮಿ ವ್ಯಾಪಾರ ತೂಕ ನಡೆ ಪೋನ ಮೀನ್ ತಿಕ್ಕಿದೆ ಬೋಟ್ ಇಂಚೆಂಚ್ ಆತಿನ ಬರೋಂಡೆ ಕೊಡಿ ಅಭಿಜ ಕಸ ಬೇಗ ಅನಿವಾರ್ಯ ಮಲ್ಪೋಡ ಬೋಟ್ ಇತ್ತು ನನಗೆ ಗೊಪ್ಪೆ ಬರ ಎಂಚೊಪ್ಪದ ಹೊರಬೋಯಿ ಓಡಾಡು 8 ಜನ 7 ಜನ ಉಪ್ಪು ಮಾತ ಕೋಡಿಗೆ ಬಂದಾರ ಮತ್ತೊಂಡದೆ ನೀವು ಜಾಕೆಟ್ ಬರ್ತಿದ್ದೀರತ್ತೆ ಅಪ್ಪ ಅಂತ ಕೊಡಿಗೆ ಹಾಕುದು ಗೊತ್ತಾನೆ ಹೋಗ್ತೀನಿ ಒಕೇತು ಬಂಡಲ ಎಂಜಾನ್ಪಿನಿ ಪಳಗ ದಿನ ಕೈಕುಲು ಡೈಲಿ ಫ್ರೆಂಡ್ಲಿ ಕಡಲ ಮಕ್ಕಳ ಫ್ರೆಂಡ್ ಇತ್ತಿಲ್ಲ ನೀವು ಕಾಂಡೆ ಏತ್ ಕೊಟ್ಟು ಹೋಗ್ತಾರೆ ಮೂಜಿ ಲಕ್ಕ ಕಾಂಡೆ ಮೂಜಿ ಲಕ್ಕದ ಪೂರ ಪಾಡ ನೀರು ಕೇಂದ್ರ ಎಂಚು ಪೂರ ಮೀನು ಕೇಮು ಕೇಂದ್ರ ಬತ್ತ ವಾ ಬಲೆ ಪತ ಬೋಪಿನಿ ವಾ ಮೀನ್ ದೆಪ್ಪನು ಒಡೆ ಬೋಪಿನಿ ಡಿಸೈಡ್ ಮಾಡ್ತಾರೆ ಬಂಗುಡೆ ಬುಳಿಜಿ ರಾಣ ಬುಳಿಜಿ ನೆಟ್ ಫೇಸ್ ಆತು ಬಂಗುಡೆ ಅಲ್ಲ ಕೊಡೆ ಇಲ್ಲ ಮೂಡೆ ಕಮ್ಮಿ ಕಲ್ಲು ಒಂಜಿ ಮಂಜಲ್ ಐತ ಒಂಜಿ ಇದು ಬರ್ತದ ಒಂಜಿ ಮೀನು ಉಂಡ ಅವು ಸಪರೇಟ್ ಮಾಡಿ ಈ ತರ ರೆಪ್ಪೆಡ್ ಮಂಜಲ್ ಇತ್ತು ಬಂಗುಡೆ ಲೆಕ್ಕ ಬರ್ತದೆ ಅವು ಮಂಜಲ್ದಾನೆ ಕಾಡುವ ಆಯ್ತಾ ಮಾಸಡ್ಡ ಉಂಡ ಅಂದ ಐತಿ ಫ್ರೆಶ್ ಸೂಪರ್ ಫ್ರೆಶ್ ಇತ್ತು ಉದರ್ ಗಂಜಿ ನಾಲಿ ಕಿಲೋ ಮಕ್ಕಳು ಮಾರ ಸಂಪೂರ್ಣ ನೀವು ಬಂದಾಗ ಬೋಟ್ ಡಿಸೈಡ್ ಮಾಡಿ ಬರ್ತೀನಿ ಅಂತ ಕಡಲ್ ಮಲ್ಲೆ
ಇದೇ ತೋರ್ಸೋದಿಂಚ ಎಂದು ಇಲ್ಲುಡುಲ್ಲ ಅದೇ ವರ್ಷ ಸುಮಾರು ಆದ ಎಲ್ಲಿ ಇರ್ದಿಂಚಿಲ್ಲ ಓ 5 ವರ್ಷ ಅಂಡ 1978 ಇಡ್ದು ಉಲ್ಲಾರು ಅದೇ ಸೀನಿಯರ್ ಒಂದೊಂದು ಸೀನಿಯರ್ ಅದೇ ಏನಿದೈತೆ ಅನುಭವ ಉಂಟು ಪೂರ ಬಡ್ಡ ಇದು ಅದೇ ಪರಿಸ್ಥಿತಿ ಗವರ್ಮೆಂಟ್ ಆಲೋಚನೆ ಸೌಲಭ್ಯ ಅಂದೆ ಪರಿಹಾರ ಅದೇ ಡೈಲಿ ಇರೋನ್ ಗಿಫ್ಟ್ ಕಾಂತ ದೇ ಫ್ರೆಶ್ ಎಟ್ಟಿ ಬೋಡ ಎಟ್ಟು ಮಿನಿ ಬೋಡ ಇದು ಗಿವ್ ಅವೇ ಮಲ್ಪ ಒಂದು ಎಟ್ಟು ಗಿವ್ ಅವೇ ಮಲ್ಪ ಒಂದಿಲ್ಲ ಈಗಲಿಗೆ ಮಲ್ಪರೆ ಪುನೀತಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಕರೆ ಕರೆ ಪಾಡಿ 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 ತಿನ್ಪುನ ಬೆಟ್ಟ ಇಸ್ ಬೋಡು ಎಟ್ಟಿ ಮ್ಯಾಜಿಕ್ ಮರ್ಲು ಬಂದು ನಿಕ್ಕ ಮಾರೆ ಏತೆ ಪ್ರಯಾಂಡಲ್ಲ ಅಣ್ಣ ಏನೇಗ್ಲ ಏತೆ ಪ್ರಯಾಂಡಲ್ಲ ಒಂಜಿ ಮನಸ್ಸದ ಒಂಜಿ ಜೋಕುಲೇಟಿಗೆ ಒಂಜಿ ವಿಧ ಏರ್ಪಡಿ ಅದಿ ಬರಲು ಜೋರು ಮಾರೆ ಕ್ಯಾಮರಾ ಎಟ್ಟಿದಲ್ಲ ಬಂದ್ರಲ್ಲ ಎಟ್ಟಿ ಜಾಲ ಪಂಡ್ರಂಡ ಸರ್ ಹಲೋ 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 ಮನಿ ಪೂಜಿ ಮಾರೆ ತುಳ್ಳರು ಮಾರೆ ಆಯ್ತಾ ಅನ್ನು ಮಸಲ್ಸ್ ಅಂತ ಜುವಣ್ಣ ಅದೇ ಅದೇ ಎಂಜಾಂಡ್ ಇಡೇ ಬರ್ತದೆ ಅದರ ವೈಬ್ ಮಾತ್ರ ಸೆಟ್ ಉಂಡದು ಮೀನ್ ಮಾತ್ರ ಕಮ್ಮಿ ದಿಕ್ಕಿನ ಬುಡ್ಡ ಅನಂಜಿ ಕಡೆ ಪೋಪುನ ಪ್ಲಾನ್ ಉಂಡು ತೋಡ್ತಾ ಕತೆ ನಂಜಿ ಓಡ ಬತ್ತನ್ಗೆ ನಂಜಿ ಓಡ ಬತ್ತನ್ ಮಲ್ಲಜ್ಜಿ ಎಂಕುಲು ಇತ್ತ ನನಜಿ ಪ್ಲೇಸ್ ಓಪನ ಪ್ಲಾನ್ ಉಂಡು ಗೊತ್ತಜಿ ಪ್ಲಾನ್ ಇತ್ತನ್ ಬಂದಾಂಡ ಸೀದಾ ಅಡ್ಲ್ಪೋದು ಅವ್ಲ ಕವರೇಜ್ ಮಲ್ಪುವ ಒಬ್ಬಲ್ಲಿ ಹೊಸ ಬೆಟ್ಟು ಕುಳ್ಳಾಯಿಗೆ ಪೋಪ ಆಯ್ತಾ ಮುಲ್ತ ನಿಮ್ಗೆ ಎಕ್ಸಿಟ್ ವರ್ಕನ ಓಕೆ ಮುಲ್ತ ವೀಡಿಯೋದ ಇಂಕ್ಲು ಕವರೇಜ್ ಮಲ್ತ ಆಪಿನಾತ್ ಮತ್ತೆ ರೆಡ್ ಬೋಟ್ ರೆಡ್ ಬೋಟ್ ಜಾಸ್ತಿ ಉಪ್ಪುಂಡು ಇತ್ತ ಮೂಜಿನ ಬೋಟ್ಲ ಬತ್ತನೆ ಬಟ್ ದಾದ ಅಂತೀನಿ ನೀ ಆತ ಎಕ್ಸ್ಪೆಕ್ಟೆಡ್ ಮೀನ್ದ ಲಜ್ಜಿ ಅಕ್ಲೆಗ್ಲ ಪಾಪ ದಾದ ಅದಾ ಮಲ್ಲೆಜಿ ತೂಕ ನನಗೆ ತೂಫಾನ್ ಪುರುಂಡು ಅಂಚ ಸೊ 15 minutes ಅದ ಮುಲ್ತ 15 minutes ಉಂಡಿಗೆ ತೂಕ ಎಂಕ್ಲ ಅಡೆಲ್ಲ ಪಾಪ ಅದೆಲ್ಲ ಕಾಂಟೆಂಟ್ ಇತ್ತನ ಕವರ್ ಮಲ್ಪ ಸೊ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಒನ್ ಪ್ಲೇ ಶೇರ್ ಒನ್ ಪ್ಲೇ ಕಮೆಂಟ್ ಒನ್ ಪ್ಲೇ ನೆಕ್ಸ್ಟ್ ಎಪಿಸೋಡ್ ಕಾತೊಂದಿ ಪ್ಲೇ ಸೈನಿಂಗ್ ಆಫ್ ಫ್ರಮ್ ಗುಡ್ಡೆಕೊಪ್ಲ.